ಹಾಯ್ ಹಾಯ್ ಸಂಗಮೇಶ್ ಅಣ್ಣ. ಲೈಕ್ ಅಂಡ್ ಸಿಸ್ಟರ್ ಅಂಡ್ ಬ್ರದರ್. ಓಕೆ ಓಕೆ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಅಣ್ಣ. ಫಸ್ಟ್ ಜಾಯಿನ್ ಸಂಗಮೇಶ್ ಅಣ್ಣ. ಕೊಡಲ್ ಫಸ್ಟ್ ಟೈಮ್ ಮುನಲ್ಲ ಫಸ್ಟ್ ಟೈಮ್. ಊಟ ಆಯ್ತಾ? ಊಟ ಆಯ್ತಾ ಸಂಗಮನ್? ಏನ್ ಮಾಡ್ತಿದ್ದೀರಿ? ಕಬಡ್ಡಿ. ಕಬಡ್ಡಿ ಸ್ಟಾರ್ಟ್ ಆಗಿದಾ? ಹೇಗಿದ್ದೀರಾ ಅಣ್ಣ? ಊಟ ಆಯ್ತಾ? ಏನು ಸಾಂಬಾರ್? ನನ್ನ ಟೈಪ್ ಮಾಡ್ಕೊಡ ಮೇಲ್ ಮೇಲ್ಗೆನರೆ ಮರೆತು ಇದ್ದಾರೆ. ಅದೇ ಅವ್ರು ಪೋಯಿರಂತ ಇದ್ದೀರ ಅಂದು ಇಬ್ಬರನ್ನ ಕಮೆಂಟ್ ಮಾಡಿದ್ರು. ಓ ಬಾಕಿ ಪಾಡ್ಲೆ ಮಗ. ಯಾರಿದ್ದೀರಾ? ಎಂಕೊಳು ಬತ್ತ ನಿಖಲ ಬೆಲೆ ಏರುಲ್ಲರು ಇದ್ದ ರೋಜು ಕಮೆಂಟ್ ಪಡ್ಲಿ ಒಂಚು ಲೈಕ್ ಕೊಡ್ದಾರೆ ಲೈಕ್ ಕೊಡ್ಲಿ. ಕ್ಲೀನ್ ತೋಜುಂದು ಫೇಸ್ ತೋಜುಂದು ಕ್ಲೀನ್ ಅಂಚ ಲೈಕ್ ತೋಜುಂದು. ಮುದ್ದು ಮುದ್ದಾಗಿ ಮಾತನಾಡುವ ಬನ್ನಿ ಲೈವ್ಗೆ. ತೋಜಾಡು ತೋಜುಂದು ದಾದಾಪುಂದು ಇಲ್ಲಿ ಹಸಿರು ಹಸಿರು ತೋಜುಂದು. ಇಲ್ಲಿ ಯಾರಿದ್ದೀರಾ ಫ್ರೆಂಡ್ಸ್? ಬನ್ನಿ ಮಾತಾಡಿ. ಗ್ರೀನ್ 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 ಹಸಿರು ಹಸಿರು. ಗ್ರೀನ್ ಗ್ರೀನ್ ತೋಜುಂದು. ಪಡಿಯಾ ಶೋಕ್ ತೋಜುಂದು.
2 ಜನ ಒಳ್ಳೆ ಇರತ್ತ ಇತ್ತೆ ಇರ್ಲಿ 2 ಜನ ಉಳ್ಳಾರ ಬಂಡಾಕ್ಲಿ ಪೋಣಿಗೆ ಪೋಯರಾಗ ಹುಲ್ಲೇರಿಯರ ಬನ್ನಿ ಗೈಸ್ ಮುದ್ದು ಮುದ್ದಾಗಿ ಮಾತನಾಡುವ ಬಲೆ ಗೈಸ್ ಸೇರುಲ್ಲಾರು ಇತ್ತಾರೊಂಜಿ ಕಮೆಂಟ್ ಪಾಡ್ಲೆ ಎದುರು ಬತ್ತ ಕಮೆಂಟ್ ಪಾಡ್ಲೆ ಪಿರಾಡಿಪ್ಪೋಜಿ ವೇದಿಕೆ ಬಲೆ ಅದ ಯಾರುಲ್ಲಾರು ಗೈಸ್ ಪಾತಿರ್ಲಿ 2 ಜನ ಉಲ್ಲಾರತಿ ಅಕ್ಲ ಕೆಬಿಗೋರೊಂದು ಉಳ್ಳಾರ ಅಂತ ಕಮೆಂಟ್ ಪಾಡೋ ನಿಜ ಏರುಳ್ಳಾರ ಪಲ್ಲೆ ಬಲೆ ಬಲೆ ವೇದಿಕೆ ಬಲೆ ಅಲ್ಲೇ ಪೊಚ್ಚಿ ಏರುಳ್ಳಾರ ಯಾರಿದ್ರೆ ಗೈಸ್ ಮಾತಾಡಿ ತುಳು ಬರ್ಪಡ ಅತ್ತ ಕನ್ನಡ ಬರ ಮೂಜಿ ಜನ ಒಳ್ಳೆರು ಕಮೆಂಟ್ ಮಾಡ್ಯಾರ ಕಮೆಂಟ್ ನಮಕ್ ಬರ್ಪುಜ ಜ್ಯೋತಿ ಅಕ್ಕ ಬರ್ತೀರು ಜ್ಯೋತಿ ಅಕ್ಕ ಬತ್ತೇರು ಎಂಚಲ್ಲರು ಜೋಕ್ಲೆಂಚೊಳ್ಳಿರು ದಾದ ಕಜುಪ್ ಮಲ್ತಾರು ಉಲ್ಲಾರ ಇಜ್ಜಿ ಪೋತ ಇಜ್ಜಿ ಜ್ಯೋತಿ ಅಕ್ಕ ಹೆಂಗ್ ಪೋತ ವಿದಯರುಗ ಬರ್ಸ ಇಜ್ಜಿ ವರ್ಷ ಇಜ್ಜಿ ಲಾಯ್ಕದ ಬಿಳಿಕಿrini ಯಾರು ಬಾಯ್ ಬಂಡದಾಂಡ್ ಬಾಯ್ ಬಾಯ್ ಎಂಗ್ಲು ಉಲ್ಲನ ಸೈದನಂದ್ ಬತ್ತನ ತುವಾರ ತುಲ್ಲರ ಕೇಂಡರತ್ತ ಇತ್ತೆ ಪೋಪೆ ಅಂಡರತ್ತ ಎಂಕೆ ಅಕ್ಕ ಬತ್ತೀರ ಹಾಯ್ ಬಾಂದಲ್ಲ ಹಾಯ್ ಹಾಯ್ ಎಂಚುಲರಕ್ಕ ವನಸ್ ಮಲ್ತರೆ ದಾದ ಕಜುಪ್ಪು ಬರ್ಸೊಂಡ ಅಂದೆ ಜ್ಯೋತಿ ಅಕ್ಕ ಎಂಜ ಪನ್ಪುನು ಅಜವನರ್ ಬಲ್ಯ ಸಾರಿ ಮೀರಿ ಆತ ಕಲ್ದಿಂದ ಐತಿ ಕೂಗ ಸಾರಿ ಅವೇ ಜ್ಯೋತಿ ಅಕ್ಕ ಯಾರು ಉಲ್ಲಾರ ಕೇಂಡರ ತೈಕ್ ಬನ್ನಿ ಅಂಚತ್ತೋಲ ಕಮೆಂಟ್ ಎಲ್ಲ ಬರೋಂದಿಜ್ಜಾಂಡ ಅನ್ನ ನಿಜ್ಜಿ ಮಾರಿ ನಮಕ್ ನೆಟ್ವರ್ಕ್ ಇಚ್ಚ ಬರೋಂದಿತ್ತೇನು ಎಂಕೆ ಅಕ್ಕ ಉಲ್ಲಾರೆ